ಪೂರಕ್ಲೆಲ ಸೊಲ್ಮೆಲು ಯಾನ ಚಂದ್ರಿಕಾ ಅನ್ನಪೂರ್ಣೆ ಕಿಚನ್ಗ್ ನಿಕ್ಲೆನ್ ಮಾತೆರೆನ್ಲ ಮೋಕೆಡ್ ಎತ್ಕೊನೊಂದುಲ್ಲೆ. ಎಂಕುಲು ಪೂನದ ದಗಡುಶೇಟ್ ಗಣಪತಿ ನಡೆ ಪೋದು ಕೈ ಮುಗಿದು ಬತ್ತದ ಒಂಜಿ ಪಾನಿಪುರಿ ಮಲ್ತ ಅವೆನ ನಿಕ್ಲೆನೊಟ್ಟಿಗೆ ಯಾನ್ ಶೇರ್ ಮಲ್ತೊಂದು ಉಲ್ಲೆ. ಮುಲ್ಪ ಐಕೆ ಅಂತುಲೆ ಖರ್ಜೂರ ಅವೆಡ್ ಬೊಕ ಚೂರು ಬೆಲ್ಲ ಬೊಕ ಒಂದು ಪುದೀನ ತಪ್ಪು ಒಂದು ಪುಳಿತ ನೀರು ಕಾಯಿ ಮುಂಚಿ ಶುಂಠಿ ಕೊತ್ತಂಬರಿ ಸೊಪ್ಪು ಬೊಕ ಚಾಟ್ ಮಸಾಲ ಅಂಚನೆ ಒಂದು ಪಾನಿಪುರಿತ ಮಸಾಲ ಒಂದು ಇಜ್ಜಿಂದ ನಿಕುಲು ಉಂದೆನ್ ಸ್ಕಿಪ್ ಮಲ್ಪುಲೆ. ಐಕ್ ಎಡ್ಡೆ ಮುಂಚಿದ ಪೊಡಿ ಬೊಕ ಬ್ಲ್ಯಾಕ್ ಸಾಲ್ಟ್ ಪಾಂಡ ಆಪುಂಡು. ಇತ್ತೆ ಉಂದೆನ್ ಪೂರ ನಮ ಒಂಜಿ ಮಿಕ್ಸಿ ಜಾರ್ಗ್ ಪಾಡ್ಗ. ಫಸ್ಟ್ ತುಲೆ ಈ ಖರ್ಜೂರನ್ ಮಿಕ್ಸಿ ಜಾರ್ಗ್ ಪಾಡ್ದ್ ಐಕ್ ಒಂತೆ ಬೆಲ್ಲ ಪುಳಿ ನನೆತ್ತಿತ್ತಿನ ಬೊಕ ಚೂರು ನೀರು ಪಾಡ್ದ್ ಉಂದೆನ್ ಸಣ್ಣ ಕಡೆದ ಪತರೊಡು ತುಲೆ ಒಂದು ಸಣ್ಣ ಪೇಸ್ಟ್ ಆಂಡ್ ಉಂದೆನ್ ಒಂಜಿ ತೋಪುಗು ನಮ ದೆತ್ತಿಡೊನ್ಗ. ಫಸ್ಟ್ಗ್ ಐಕ್ ಚೂರು ನೀರು ಕೂಟುದು ನಮ ಐತ ತೊರಲ್ತದು ಅವೇ ಪೇಸ್ಟ್ಗೆ ಪಾಡೊನ್ಗ. ತುಲೆ ಒಂದು ಅವೇಡ್ ಬೊಕ್ಕ ಯಾನ್ ನೆಕ್ಕ್ ಮಿಕ್ಸಿ ಜಾರ್ಗ್ ಕಾಯಿ ಮುಂಚಿ ಖಾರಗ್ 4 ಕಾಯಿ ಮುಂಚಿ ಒಂದು ಖಾರ ಉಂಡು ಕಾಯಿ ಮುಂಚಿ ಒಂಜಿ ತುಂಡು ಶುಂಠಿ ಕೊತ್ತಂಬರಿ ಸೊಪ್ಪು ಒಂಜಿ ಪುಂಡಿದಾತು ಬೊಕ್ಕ ತುಲೆ ಒಂದು ಪುದೀನ ತಪ್ಪು ಒಂಜಿ 2 ಪುಂಡಿದಾತು ಅವೆಲ್ಲ ಒಂತೆ ನೀರು ಪಾಡ್ದು ಸಣ್ಣ ಕಡೆವುಡು. ಬೊಕ ನಮ್ಮ ಖರ್ಜೂರ ಪೇಸ್ಟ್ ಮಲ್ದತ ಐಕೆ ನಮೊಂದೆನ್ ಚೂರು ಅರ್ತೊನ್ಗ ಐಟ್ ಸಣ್ಣ ಆದಿಜ್ಜನ ನೆಟ್ ಕಜಕ್ ತಿಕ್ಕೊಂಡು ಐಕ್ ನಮ ಐತ ರಸನ ಅರ್ತೊಂಡ ಶೋಕ್ ಆಪುಂಡು ಪಾನಿಪುರಿ ತಿನ್ಯರೆ. ಈತ ತುಲೆ ನಮ್ಮ ಶೋಕು ಇಂಚ ಬೆರವುಡು. ಐಕ್ ತುಲೆ ಉಪ್ಪು ನಿಕ್ಲಾನುಸಾರ ಉಪ್ಪು ಪಾಡೊನ್ಲೆ. ಬೊಕ್ಕ ಒಂದು ಪಾನಿಪುರಿತ ಮಸಾಲ ಒಂಜಿ ಪ್ಯಾಕೆಟ್ ಎಲ್ಯ ಪ್ಯಾಕೆಟ್ ಅವೇಡ್ ಬೊಕ್ಕ ಚೂರು ಚಾಟ್ ಮಸಾಲ ಪಾಡುಂಡು ಒಂಜಿ ಅರ್ಧ ಚಮಚದಾತ್ ಉಂದೆನ್ಲ ಶೋಕ್ ನಮ ಬೆರವುಡು. ಪಾನಿಪುರಿತ ಪಾನಿ ರೆಡಿ ಆಂಡ್. ಇತ್ತೆ ನಮನೆಕ್ ಒಂದು ತುಲೆ ಬಟಾಣಿ ಉಂದೆನ್ ಯಾನ್ ಕುಕ್ಕರ್ ಪಾಡ್ದು 3 ವಿಷಲ್ ದೆತ್ತದು ಕೊಣತೆ ತುಲೆ ನೆಕ್ ಚೂರು ಉಪ್ಪು ಪಾಡ್ದು ಉಂದೆನ್ ನಮ ಇತ್ತೆ ಸ್ಮ್ಯಾಶ್ ಮಲ್ಪೊಡು. ಮಸ್ತ್ ಸ್ಮ್ಯಾಶ್ ಬೊಡ್ಚಿ ಮೀಡಿಯಮ್ ಒಂತೆ ತಿನಿಯರ ತಿಕ್ಕೊಡು ಈತ್ ಸ್ಮ್ಯಾಶ್ ಮಲ್ತೊನೊಡು. ಉಂದುಲ ರೆಡಿ ಆಂಡ್ ನಮ್ಮ ಐಕ್ ಫಿಲ್ಲಿಂಗ್ ಪಾನಿಪುರಿಕ್. ಇತ್ತೆ ಪಾನಿಪುರಿ ರೆಡಿ ಮಲ್ಪುಗ ಬಲೆ. ಐಕ್ ತುಲೆ ಪೂರಿ ದೆತ್ತೊಂದು ಎಂಕುಲು ಪೇಟೆಡೆ ದೆತ್ತೊಂದು ಈ ಪೂರಿನ ಉಂದೆನಿತ್ತೆ ಇಂಚಿಡು ಪಾನಿಲ ರೆಡಿ ಆಂಡ್ ಐಕ್ ಫಿಲ್ಲಿಂಗ್ಲ ರೆಡಿ ಆಂಡ್ ಒಂದು ಪಾನಿ ತುಲೆ ಅಂಚನೆ ಫಿಲ್ಲಿಂಗ್ಲ ರೆಡಿ ಆತುಂಡು. ಇತ್ತೆ ಇಂಚ ಪೂರಿನ ನಮ್ಮ ಇಂಚ ಚೂರು ಬಿರೆಳ್ಳಿಂಚ ಒಟ್ಟೆ ಮಲ್ತೊನೊಡು ಮಧ್ಯ ಇಂಚ ತುಲೆ ಇಂಚ ಪೂರ ಯಾನ್ ರೆಡಿ ಮಲ್ತೊಂದು ಐಕ್ ನಮ್ಮ ಈ ಬಟಾಣಿದ ಫಿಲ್ಲಿಂಗ್ ಇಂಚ ಜಿಂಜೋಡು ಫಸ್ಟ್ ಇಂಚ ಒಂತೆಂತೆನೆ ಜಿಂಜದ್ ರೆಡಿ ಮಲ್ತದು ದೀವನಡು. ಜೋಕುಲು ಪೂರ ಕಾತೊಂದುಲ್ಲ ಐಕ್ ಎಂಕುಲು ವರಾನೆ ಇಂಚ ಪೂರಿಗ್ ಪೂರ ಫಿಲ್ಲಿಂಗಿನ ಜಿಂಜದ್ ರೆಡಿ ಮಲ್ತೊನ್ನಿ. ಜೋಕ್ಲೆಗ್ ಮಸ್ತ್ ಇಷ್ಟ ಆಪುಂಡು. ಜೋಕ್ಲೆಗ್ ದಯ ಮಲ್ಲಗ್ಲೆಲ ಮಸ್ತ್ ಖುಷಿ ಆಪುಂಡು ಪಾನಿಪುರಿ ತಿನ್ಯರೆ. ನಿಕ್ಲೋರ ಇಂಚ ಪಾನಿಪುರಿ ಮಲ್ಪಲೆ ಮಿಕ್ಸ್ ಪಾನಿಪುರಿ ಚೀಪೆ ಖಾರ ಪೂರ ಸಪ್ರೇಟ್ ಸಪ್ರೇಟ್ ಆದ್ಲ ಮಲ್ಪೆರ್ ಖಾರ ಪಾನಿ ಬೊಕ್ಕ ಮೀಠ ಪಾನಿ ಪಂದ್ ಉಂದು ಎಂಕುಲು ಮಿಕ್ಸ್ ಆದ್ ಮಲ್ತುನ ಇಂಚ ಮಸ್ತ್ ಶೋಕ್ ಆಪುಂಡು. ಇತ್ತೆ ತುಲೆ ನಮ ಫಿಲ್ಲಿಂಗ್ ಚೂರು ಈ ನೀರನ್ನು ಈ ಪಾನಿನ ಪಾನಿಪುರಿತ ಪಾನಿನ ಇಂಚ ಪಾಡ್ದು ಡೈರೆಕ್ಟ್ ಬಾಯಿಗೆ ಪಾಡ್ದು ತಿಂದಂಡ ಆಂಡ್ ನಮ್ಮ ಪಾನಿಪುರಿ ಸಿಂಪಲ್ ಆದ ಒಂಜಿ ಪಾನಿಪುರಿ ಏರೆಗ್ಲ ಮಲ್ಪುಲಿ ಮಸ್ತ್ ಸುಲಭ ಉಂಡು ಈ ಪಾನಿಪುರಿ ಮಲ್ಪರೆ. ತುಲೆ ಪಾನಿದೊಟ್ಟಿಗೆ ಪೂರಿ ಬೊಕ್ಕ filling ready and. ನಿಕ್ಲು ಖಂಡಿತವರ ಒಂದೇನು ಟ್ರೈ ಮಲ್ಪಲೆ. ಅಂಚನೆ ನನ್ನಲ ಸಬ್ಸ್ಕ್ರೈಬ್ ಮಲ್ದಿಜ್ಜಿನ ಸಬ್ಸ್ಕ್ರೈಬ್ ಮಲ್ಪಲೆ, ಫೇಸ್ಬುಕ್ ಪೇಜನ್ಲ ಫಾಲೋ ಮಲ್ಪಲೆ. ಜೋಕುಲೆಗ್ ಲೈಕ್ ಆತಂಡ್ ನಿಕ್ಲೆಗ್ಲ ಲೈಕ್ ಆಂಡ ಲೈಕ್ ಮಲ್ಪಲೆ, ಕಮೆಂಟ್ ಮಲ್ಪಲೆ, ನಿಕ್ಲ ಫ್ಯಾಮಿಲಿ ಫ್ರೆಂಡ್ಸ್ ನಗಲೆ ಶೇರ್ ಮಲ್ಪಲೆ. ಧನ್ಯವಾದ.